ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದೊಂಜಿ ವಿಡಿಯೋ ಪೆಂಡಿಂಗ್ ಇತ್ತು. ಮದ್ಮಲ್ ಮದ್ಮೆಗೆ ಪಿರ ಬತ್ತೀರಾ ಅಂದ್ ಇನ್ನೊಚ್ಚಿ ಹಾಕೊಲಿತ್ತೆ ಸದ್ಯಕ್ಕೆ ಮೂಲಿಜ್ಜೇರು ಬಾಂಬೆಗೆ ಹೋದಾತನು ನನ್ನ ಶೂಟ್ ಬರ ವಿಡಿಯೋ ಇನಿ ನಾನು ಶೇರ್ ಮಲ್ತೊಂದುಲ್ಲೆ ನೆನಪೇ ಆದಿತ್ತು ಜಾಡು ಇತ್ತೆ ಹಿಂಗೆ ನೆನಪಾದು ಬೇಗ ಬೇಗ ಎಡಿಟಿಂಗ್ ಮಲ್ತದೆ ಈ ವಿಡಿಯೋನ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಮದ್ಮೆ ಆಯ್ಬೊಕ್ಕ ಮದ್ಮ ಎಲ್ಲ 2 ದಿನ ಮೂಲೆ ಇತ್ತೀರಿ ನಮ್ಮ ಮಲ್ಪನೆ ಅಪಾಗ ನಮಕ್ ಮದ್ಮಯನ ಬರ್ಡೇ ಎಲ್ಲ ತಿಕ್ಕಂಡು ಇನಿ ಎನ್ನ ಹಸ್ಬೆಂಡ್ನ ಕಸಿನ್ನ ಬರ್ಡೇ ಸೆಲೆಬ್ರೇಷನ್ ಅಂಚನೆ ಮದ್ಮಲಗ್ಲ ಮದ್ಮೆಗ್ಲ ಕುಲ್ ತಮ್ಮನ ಪಾಡಿ ಲೆಕ್ಕಲ್ಲ ಆಪುಣತೆ ಅಂಚಾದಿ ಇಡೆಲೆತ್ತೊಂದು ಬೈದ ಸ್ವಾದಿಷ್ಟದ ಮಾತೆಲ್ಲ ಬೈದ ವನಸ್ ಮಾತು ಆಯ್ಬೊಕ್ಕ ಕೇಕ್ ಕಟಿಂಗ್ ಬೊಕ್ಕ ಬರ್ಡೇ ಸೆಲೆಬ್ರೇಷನ್ ಇಂಚ ಮಾತ ಫ್ಯಾಮಿಲಿ ದಕ್ಕುಲು ಆ್ಯಕ್ಚುಲಿ ಸೇರಿದು ಒಟ್ಟಿಗೆ ಬರೋಡು ಇಂಚ ಮಾತ ಡಿನ್ನರ್ ಲಂಚ್ಗೆ ಪೋಡು ಅಥವಾ ಟೂರ್ ಅಥವಾ ಟ್ರಿಪ್ ದದಾಣೆಲ್ಲ ಪ್ಲ್ಯಾನ್ ಮಲ್ತು ಒಟ್ಟಿಗೆ ಇಂಚ ಪೋಡು ಅಪ್ಪಾಗ ಮಾತ ನನಲ ಕ್ಲೋಸ್ ಆಪೇರು ಬೊಕ್ಕ ದದಾಣೆಲ್ಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಎಲ್ಲೆಲ್ಲಿಯ ಮಿನಿ ಇತ್ತುಂಡಲ್ಲ ಆ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ಲ ದೂರ ಆಪುಂಡು ಇಂಚ ಮಾತ ಒಟ್ಟಿಗೆ ಪೋನಾಗ ಆ ಪೂರ ಮರತು ಉಡ್ಪ ಹಿಂಕುಲು ಒಟ್ಟಪ್ಪ ಖುಷಿ ಅದಪ್ಪ ಐ ಲವ್ ಫ್ಯಾಮಿಲಿ ಟೈಮ್. ಸೊ ಬರ್ಡೇ ಸೆಲೆಬ್ರೇಷನ್ ಶುರು ಮಲ್ಪುಗನ ಐತೆ ವನಸ್ ಮಾತಾಂಡೆಂಕಲ್ನ ಮಮ್ಮಿ ತೋಜುಜರ್ ಮೊಬೈಲ್ ವಿಡಿಯೋ ಎನ್ನ ಕ್ಲಾರಿಟಿ ഞാൻ ಬಂದ್ಬೇಡಿ ಎನ್ನ ಇಜ್ಜಿ ಇನ್ನ ತೂಟ ಬೊಕ್ಕ ಬಲ್ಪೆ ಇನ್ನ ತೆಲ್ಕೆಗೆ ಬಲ್ಪೇರು ಪೂರೈ ಮಲ್ಲಿ ತೆಲ್ತೊಂದು ಉಪ್ಪೋಡು ಲೈಫ್ ಯಸ್ ಯಸ್ ಕರೆಕ್ಟ್ ಶಿಮೀನ್ ವಾಟ್ ಅ ಡೈಲಾಗ್ ಮೂರಾಣಿ ಎಂಕ್ ಬೊರ್ಚಿ ಪಂಡಲ ಅರ್ಧ ಕೇಕ್ ಎಂಕಿಲ್ಲ ಕೇಕ್ ಮೊಬೈಲ್ ವೆಜ್ ಅಂದ್ ಎಗ್ಲೆಸ್ ಅವು ಎಣ್ಣೆದ ಪರ್ಸೆಂಟ್ yeah because today is Thursday no ವಸಂತ ಅಂಕಲ್ ವಸಂತಿ ಆಂಟಿ ಆ್ಯಂಡ್ ಜಾನ್ಸಿ ಆಂಟಿ ಗುರುವಾರದ ಮಹಿಮೆ ಅವು ಎಗ್ಗೆ ಅಲ್ಲ ಚೂಲ ಅದಾಗೆ ಅರೆಗೆ ಎಗ್ಗುದ ಕೇಕೆ ಬೋರ್ಡ್ಗೆ ఏ లక్కులే జోకులు మొబైల్ బుట్లే ఒర అలా మోల్ ఒర తల్బత్తులు ఒర దివ్య ఒర పోయా 11 years younger 11 days younger Ijit 11 years 11 days sorry 11 days this is Madimal Madimay ಜಾಸ್ತಿ ಆಂಡಲಿಗೆ ಪುರಾಣಿ ಎನ್ನ ಬರ್ಡೇಗೆ ಅರ್ಧ ಕೇಕ್ ಎನ್ನ ಬಾಯಿಡೆ ಮನಸ್ಸು ಮಲ್ಪರೆಲ್ಲ ಒಂದಿದ್ದೆ ಫುಲ್ ಅದು ನೋ ಸೌಮ್ಯಕ್ಕ ಎಗ್ಲೆಸ್ ತಿನ್ನೊಚ್ಚಿ ಎಗ್ ಕೇಕ್ ತಿನ್ಲೆ ಸುಶೀಲ್ ಆಂಟಿ ಕೊರಿಯಾರಾ ಗುಲಾಬ್ ಜಾಮೂನ್ ಅಂದಿ ಚೂಸ್ ಬರ್ತಾಳೆ Pizza.
ಮಾತಲ ಮುಗ್ಗಿಂಡು ಆ್ಯಕ್ಚುಲಿ ಒಂದು ಜಾತ ದಿನ ಮಂಡ್ಯಡಿತ್ತಂಡು ಅರಿಶಿಣ ಉಂಡು ಮೆಹಂದಿ ಶಾಸ್ತ್ರ ಉಂಡು ಮದಿಮೆ ಉಂಡು ಗಮ್ಮತ್ ಮಲ್ಪುಡು ಮಸ್ತ್ ಖುಷಿಟ್ ಎಂಜಾಯ್ ಮಲ್ಪುಡು ಅಂದು ಅವೇ ತಿರ್ಗೊಂದಿತ್ತಂಡು ಫೈನಲಿ ಅವು ಮೂಜಲ ಬತ್ತದಾಂಡು ಮದಿಮೆ ಮುಗ್ಗಿದ್ಲ ಆಂಡು ಅಕಲ್ನಕಲ್ಲ ಊರಿಗೆ ಹೋದು ಅಕಲ್ನಕಲ್ಲ ಬೇಲೆನ್ ಶುರು ಮಲ್ತಿದ್ಲ ಆಂಡು ಪೂರ ಆಂಡು ಮಾತಿನ ಆನಿಕಲ್ ನೋಟು ಶೇರ್ ಮಲ್ತದೆ ಮದಿಮೆ ಆಯ್ನೆ ಬ್ಯಾಕ್ ಟು ಬ್ಯಾಕ್ ಮೂಜಿ ಬರ್ಡೇ ಸೆಲೆಬ್ರೇಷನ್ಸ್ ಇತ್ತಂಡು ಎನ್ನ ಬರ್ಡೇ ಮದಿಮೆನ ಬರ್ಡೇ ಬೊಕ ಇನಿ ತಾನೇ ಇತ್ತೆ ತಾನೇ ತೂನೈನ ಹಸ್ಬೆಂಡ್ನ ಕಸಿನ್ನ ಬರ್ಡೇ ಬೊಕೊಂಜಿ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಆತನು ಅವು ಯಾನಿಕಲ್ ನೋಟು ಡೆಫಿನೆಟ್ಲಿ ಆಯ್ನಾತು ಬೇಗ ಶೇರ್ ಮಲ್ಪೆ ಕಾತೊಂದು ಉಪ್ಪುಲೆ ಖುಷಿ ಆಂಡು ಈ ವರ್ಷ 2024 ಖುಷಿ ಕೊರ್ನಂಚಿನ 2 ತಿಂಗಳು ಒಂಜಿ ಏಪ್ರಿಲ್ ಬೊಕ್ಕ ಮೇ ಮಸ್ತ್ ಬ್ಯುಸಿ ಇತ್ತುಂಡು ಫಂಕ್ಷನ್ ಸೆಲೆಬ್ರೇಷನ್ ಒಂದುವೇ ಆಂಡು ಒಂದು ಮಾತು ವ್ಲಾಗ್ಸ್ ತೋದ್ ನಿಕಲೆ ಖುಷಿ ಆಂಡಂದೆನ್ವೆ ಇನಿತಲ ಖುಷಿ ಆಂಡಂದೆನ್ವೆ ಈತ ಏನಿತ ವಿಡಿಯೋ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.